42 ಆಣುಲು ಸೆಂಗ್ಫಂಗ್ ಅಂಚನೆ 42 ಪೊಣ್ಣುಲು ಜುಲು ಪನ್ಪಿನಂಚಿನ ವಂಶರ್ದ್ ಬತ್ತಿನಕುಲೆ ದಿಮಾಸಾ ಪನ್ಪಿನಕುಲು. ದಿಮಾಸಾ ಪಂಡ ಮಲ್ಲ ಸುದೆತ ಬರಿಟ್ ಇಪ್ಪುನಂಚಿನ ಜನಕುಲು ಅತನ ಮಲ್ಲ ಸುದೆತ ಜೋಕುಲು ಪನ್ಪಿನಂಚಿನ ಅರ್ಥ ಬರ್ಪುಂಡು. So hi hello ನಮಸ್ಕಾರ, welcome to the shining traveller channel. So ಇನಿ ಯಾನು ಉಲ್ಲೆ ನಮ್ಮ ದಿಮಾಸಾ ಪನ್ಪಿನಂಚಿನ ಟ್ರೈಬಲ್ ಅಕಲ್ ಇಪ್ಪುನಂಚಿನ ಜಾಗೆಗ್ ಬೈದೆ. ಉಂದು ಅಸ್ಸಾಂದ ವೆಸ್ಟ್ ಕಾರ್ಬಿ ಆಂಗ್ಲಾಂಗ್ ಡಿಸ್ಟ್ರಿಕ್ಟ್ ಉಂಡು. ಮುಲ್ಪ ಯಾನಿತ್ತೆ ಬೈದೆ. ಮುಲ್ಪರ್ದು ಲೊಂಕಾ ಪನ್ಪಿನಂಚಿನ ಊರು ಕೈತಲ್ಡೆ ಉಂಡು. ಅಲ್ಪರ್ದು ಸುಮಾರು ಒಂಜಿ 80 ಕಿಲೋಮೀಟರ್ ದೂರಡ್ ದಿಮಾಸಾ ಪನ್ಪಿನಂಚಿನ ಜನಕುಲು ಮುಲ್ಪ ಉಲ್ಲೆರ್. ದಿಮಾಸಾ ಪನ್ಪಿನಕುಲು ಬೋಡೋ ಕಸಾರಿ ಪನ್ಪಿನಂಚಿನ ಗ್ರೂಪ್ ಬರ್ಪೆರ್. ಬೋಡೋ ಕಸಾರಿ ಪಂಡ ಇತ್ತೆ ನಮ್ಮ ನಿಕ್ಲೆ ದುಂಬೆ ಪಂದಿತ್ತೆ, ಅಸ್ಸಾಂದ ಮಿಷಿಂಗ್ ಟ್ರೈಬ್ದ ನಿಕ್ಲೆ ತೋಜ್ ಪಂದಿತ್ತೆ. ಮಿಷಿಂಗ್ ಟ್ರೈಬ್ದಕುಲು ಅಪಾತಾನಿ ಟ್ರೈಬ್ಗೆ ಸೇರುವೆರ್. ಅಪಾತಾನಿ ಟ್ರೈಬ್ಡ್ ಯಾನ್ ಅರುಣಾಚಲ ಪ್ರದೇಶ ಪೋದಿಪ್ಪುನಗ ತಗಿನ್ ಟ್ರೈಬ್ದೊಂಜಿ ಮಲ್ತಿತ್ತೆ. ಸೊ ತಗಿನ್ ಅದಿಪು ನಿಶಿ ಮುಕುಲು ಮಾತ ಆ ಟ್ರೈಬ್ಗೆ ಸೇರುವೆರ್. ಈ ದಿಮಾಸಾದಕುಲು ಸೇರ್ನು ಒಯ್ಕ್ ಪಂಡ ಬೋಡೋ ಸಾರಿ ಪನ್ಪಿನಂಚಿನ ಗ್ರೂಪ್. ನೆಟ್ ನಿಗ್ಲೆಗ್ ರಾಭಾ ಬರ್ಪೆರ್, ತಿಪ್ರಾಸ ಅಥವಾ ತ್ರಿಪುರಿ ಬೊಕ್ಕ ನಮ್ಮ ಬೋಡೋ ಮುಕುಲು ಮಾತ ಈ ಒಂಜಿ ಕಲ್ಚರ್ಡ್ ಬರ್ಪೆರ್. ಅಂಚಾದ್ ಇನಿ ಅಕಲ್ನ ಕಲ್ಚರ್ ಇಂಚ ಉಂಡು ಪಂದ್ ನಿಕ್ಲೆ ತೋಜ್ಪಾರೆ ಪೋವೊಂದುಲ್ಲೆ. ಮ್ಯಾಕ್ಸಿಮಮ್ ಟ್ರೈ ಮಲ್ಪುವ ಇಂಜಿನ ಮಾತ ಆಪುಂಡು ಪಂದ್. ಬೊಕ್ಕ ಒಂಚೂರು ಅಸ್ಸಾಂದಕ್ಲ ಅಸ್ಸಾಮೀಸ್ ಜನಕುಲು ಲೆಕ್ಕನೆ ಮುಕುಲ ಕಲ್ಚರ್ ಒಂಚೂರು ಸೇಮ್ ಉಂಡು. ಅಂಚಾದ್ ಕೆಲವು ಮಾತ ಡಿಫ್ರೆನ್ಸ್ ಇತ್ತಿನ ಕೆಲವು ವಿಶೇಷ ಇತ್ತಿನಕ್ಲೆನ ತೋಜ್ಪಾರೆ ಪೋವೊಂದುಲ್ಲೆ. ಅಂಚಾದ್ ಯಾನ್ ಏಪಲ ನಿಕಲ್ಡಕೇನು ಒಂಜೇ ವಿಷಯ, ಅದು ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿರ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನಿಕಲ್ನ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮಲ್ಪರೆ ಮರಪೊಚ್ಚಿ ಬಲೆ ಪೋಯ್. ಯಾನ್ ಇತ್ತೆ ನಿಕ್ಲೆಗ್ ವೀಡಿಯೋ ಮಲ್ತೊಂದಿಪ್ಪುನಂಚಿನ ಒಂಜಿ ಇಲ್ಲುಂದು ನಿಕ್ಲೆ ದಿಮಾಸ ಟ್ರೈಬ್ ದಕ್ಲೆನ ಇಲ್ಲು. ತುಲೆ ಆ ದುಂಬುದ ವೀಡಿಯೋ ನಿಕ್ಲೆ ತೂನಗ ಅಂದು ದಾದನ ಎಡಿಟ್ ಮಲ್ತ ಲೆಕ್ಕ ತೋಜುಂಡು. ಎಡಿಟ್ ಮಲ್ತದು ದಾದನ ಬಿಯನ್ ಮಾತ್ರ ಮುಲ್ಪ ಆ್ಯಡ್ ಮಲ್ತ ಲೆಕ್ಕ ನಿಕ್ಲೆಗ್ ಫೀಲ್ ಆವು. ಆಂಡ ಅಂದು ಇಲ್ಲು ನಿಜವಾಯಿನಂಚಿನ ಇಲ್ಲು ಒಂಜಿ ಕಲರ್ಸ್ ಕಾಂಬಿನೇಷನ್ ತೂಂಡಲ ಏತ್ ಶೋಕು ತೂಲೆ. ಮುಕುಲು ಮುಕುಲು ಖಾಲಿ ಬೆದ್ರಿನ ಗಲಸದು ಮಲ್ಪುನಂಚಿನ ಇಲ್ಲುಂದು. ಬೆದ್ರಿನ ಮಾತ ಇಂಚ ಐನ್ ತುಂಡು ತುಂಡು ಮಲ್ತದು ಐನ್ ಸಪ ಐನ್ ಸಮಾನ ಮಲ್ತದು ಐಡ್ದು ಬುಕ್ಕ ಮಲ್ತದು ಮಲ್ತಿನಂಚಿನ ಇಲ್ಲುಂದು. ಮಿತ್ತುಗು ತುಲೆ ಅವ್ರ ಅಡ್ಡು ನೆತ್ತಲಕ ತೋಜೊಂದುಂಡು. ಅಲ್ಲ ಮಿತ್ತಿಗೆ ಶೀಟ್ ಪಾಡ್ದೆರು. ಅಸ್ಸಾಂಡ್ ಮಾತ ಇಲ್ಲಗಲ ಶೀಟ್ ಪಾಡ್ವೆರು. ಕೆಲವರು ಮಾತ ಈ ಊರುಡು ಕೆಲವು ಕಟ್ಟು ಮಾತ ನಿಕ್ಲು ತೂವರೆಗೆ ಪೋಂಡ ಮುಳಿತ ಇಲ್ಲಲ ತೋಜುಂಡು ನಮಕ್. ಮುಕುಲ ಮಾತ ಶೀಟ್ ಪಾಡ್ದೆರು. ಅಂಡ ಇಲ್ಲು ಪಿದಾಯ್ದು ತೂನಗ ಎಲ್ಯ ತೋಜುಂಡು, ಆಂಡ ಉಲಾಯಿ ಪೋನಗ ಮಸ್ತ್ ಮಲ್ಲ ಇಲ್ಲು. ಸೊ ಬಲೆ ಉಲಾಯಿ ಇಂಚ ಉಂಡು ತುದು ಬರ್ಕ. ಉಂದು ದಿಮಾಸಾ ಟ್ರೈಬ್ದ ಒಂಜಿ ಆಣ್ ತೂವೊಂದುಲ್ಲೆ ಇಫಲಸ. ಅಂಡ ಇತ್ತೆ ಅಕ್ಲು ಮಾಡರ್ನ್ ಡ್ರೆಸ್ ಮಾತ ಪಾಡೊಂದು ಪೋಪೆರ್. ದುಂಬು ಮಾತ ಅಕ್ಲ್ನ ಟ್ರೆಡಿಷನಲ್ ಡ್ರೆಸ್ ಇತ್ತುಂಡು. ತುಲಂದು ಇಲ್ಲದ ಒಂಜಿ ಚಾವಡಿಂದ ಪನ್ಲೆಗತ್ತು ಇದು ಒಂಜಿ ಸಿಟ್ ಔಟ್ ಮಲ್ಪೆರತ್ ಅಂಚಿನ ಬುಕ್ಕಂದು ಇಲ್ಲದ ಉಲಾಯಿ ತುಲೆ ಇಲ್ಲದ ಒಂದು ಒಂಜಿ ಸ್ಪೆಷಲ್ ನಿಕುಲು ತೂಯರೆ ಪೋಂಡ ಮುಲ್ಪ ಮರ ಉಂಡು. ತುಲೆ ಮರತ ಒಂಜಿ ಸಪೋರ್ಟ್ ಕೊರ್ತೇವೆ. ಇಂಚ ತುಲೆ ಸುಮಾರು ಮರನೇ ಬಿತ್ತರೆ ಮೂಲು. ಉಂದು ತಿರೊಂಜಿ ನಮ್ಮ ಮಾತ ಮುಕುಲು ಟ್ರೈಬಲ್ ಗಾರ್ಡನ್ ಮಲ್ತೊಂದಿತ್ತೆರ್. ಇತ್ತೆ ಅಕುಲು ಕೃಷ್ಣ ದೇವೆರೆನ್ ಅದಂಡ ನಮ್ಮ ಹಿಂದೂಯಿಸಮ್ದ ಇಂಜಿನ ಉಂಡು ಐನ್ ಪಾಲನೆ ಮಲ್ತೊಂದುಲ್ಲೆರ್. ಉಂದು ಅಡಿಗೆದ ಕೋಣೆ ಮಸ್ತ್ ಸಿಂಪಲ್ ಆಯಿನಂಚಿನವು. ಬಜ್ಜೈದ ನಮ್ಮ ಕಂಗು ಮಾತ ನಡ್ತೇರು. ಐತ ಬುಕ್ಕ ಮೂಲು ತುಲೆ ಮರ ಉಂದು ಏನ ಮರ ನಿಂಕ್ ಪುದರ್ ಗೊತ್ತಿಜ್ಜಿ. ಮುಲ್ಪ ತುಲೆ ಒಂಜಿ ಮರ ಉಂಡು. ಈ ಮರಕ್ ದಾದ ಪನ್ಪೆರ್ ಗೊತ್ತಿಜ್ಜಿ. ಇటు ಕಿ ಗೊಸ್ होय গছর নাম তো জানা ಸಿರೀಸ್ಗೆ ಈ ಮರತ ಪುದರ್ ಸಿರೀಸ್ಗೆ. ಉಂದು ಆ್ಯಕ್ಚುಲಿ ಫರ್ನಿಚರ್ಗೆ ಮಾತ ಯೂಸ್ ಆಪುಂಡು ಮುಲ್ಪ. ನಮ ಇತ್ತೆ ಪೋಂದುಲ್ಲ ಇಂಚನೆ ವಿಲೇಜ್ ಲೈಫ್ ಎಂಚ ಉಂಡು ಮುಲ್ಪ ಅಂತ ತೂಯೆರೆಗ್. ಈ ಇಲ್ಲದ ಯಜಮಾನ ಪುದರ್ ಉಂಬುರು ಪಂದ್. ದಿಮಾಸಾ ಭಾಷೆಡ್ ಉಂಬುರು ಪದನ ಪುದರ್ ಪಂಡೆರ್. ದುಂಬುರು ಉಂಬುರು ದಾದನ ನಮ್ಮ ಊರುಡು ತುಚ್ಚಿನ ಒಂಜಿ ನೆಕ್ ಕಾಡ್ ಮಾತ ಇಪ್ಪುನ ಐಕ ಪನ್ಪೆರ್. ಶೋಕ್ ಉಂಡು ಇಲ್ಲು ತುಲೆ ಮುಲ್ಪದ ಇಲ್ಲಲ ಆತೆ ಶೋಕ್ ಉಂಡು. ಜನತ ಪುದರ್ ಮಾತ್ರ ಉಂಬುರು ಪಂದ್. ದಿಮಾಸದ ಜನಕುಲು ಚೆಕ್ಕಿದ ಮರ ಇಪ್ಪುನತೆ ಸಾಗವಾನಿ ಪನ್ಪೆರ್, English teak wood ಪನ್ಪೆರ್. ಅವೆನ್ ಉಂದು ಮಲ್ಪೆರ್, ಗ್ರೋ ಮಲ್ಪೆರ್. ದಾಯೆಗ್ ಪಂಡ ಅಕ್ಲೆಗ್ ಐತ ಲಾಗ್ ಬಿಸ್ನೆಸ್ ಮಲ್ಪೆರೆಗ್ ಆಪುಂಡು. ಐನ್ ಬೊಕ ಕಡ್ತುದು ಮಾರ್ರೆಗ್ ಆಪುಂಡುಂದಿತ್ತೆ ತೂಲೆ ಅವ್ವೆ. ನಮ್ಮ ಊರುಡು ದುಂಬು ಪಣೆ ಪಂದಿತ್ತುಂಡು. ಈ ಪಣೆತ ಸಿಸ್ಟಮ್ ಮುಲ್ಪಲ ಉಂಡು ತೂಲೆ. ಗುವೆಲ್ಡ್ದ್ ನೀರು ಒಯ್ಪುನ ಸಿಸ್ಟಮ್ ಇಂಚ. ಉಂದೆಕ್ ಬಲ್ಲ್ ಇಂಚ ಬೆದಿರು ಕಟ್ಟುದು, ಬೆದಿರಿಗೆ ಬಲ್ಲ್ ಕಟ್ಟುದು ಇಂಚ ಮನ್ಪುವೆರ್ ಅಕುಲು. ಉಂದು ಟ್ರೈಬಲ್ ಜನಕುಲು. ನೀರಿನ ಫಿಲ್ಟರ್ ಮಲ್ಪುನಂಚಿನವು. ಅಸ್ಸಾಂಡ್ ಹೆಚ್ಚಿನ ನೀರು ಮಾತ್ರ ಕರ್ಬದ ಅಂಶ ಇಪ್ಪುನಂಚಿನ ನೀರು. ಐನ್ ಇಂಚ ಪೊಯ್ಯೆ ಮಾತ ಪಾಡ್ದು ಬಾಲ್ತಿದೊಲೆ ಪೊಯ್ಯೆ ಪಾಡ್ದು ಐಕ್ ಇಂಚ ನೀರು ಪಾಡುವೆರ್. ಅಡ್ದು ಬೊಕ್ಕ ಅವು ಕ್ಲೀನ್ ನೀರಾದ್ ತಿರ್ತುಡು ಬರ್ಪುಂಡು. ಉಂದು ಅಸ್ಸಾಂದ ಒಂಜಿ ಸಿಸ್ಟಮ್. ಇತ್ತೆ ಅವು ಫಿಲ್ಟರ್ ಆರೆ ಶುರು ಆತುಜಿ. ಪಂಡ ಅವು ಪೊಯ್ಯೆದೊಟ್ಟು ಮಿಕ್ಸ್ ಆವಡತೆ. ಮಿಕ್ಸ್ ಆದ್ ಬೊಕ್ಕ ತಿರ್ತಿಪ್ಪುನ ಕೊಡಪನಡ್ ನೀರು ದಿಂಜುಂಡು. ಅಡ್ದು ಬೊಕ್ಕ ಫಿಲ್ ಅಪ್ ಆಪುಂಡು. ಇತ್ತೆ ನೀರು ಬೂರ್ರೆ ಶುರು ಆತುಂಡು ತೂಲೆ. ಕ್ಲೀನ್ ನೀರು. ಸೊ ದಿಮಾಸ ಟ್ರೈಬ್ ದಕಲ್ನ ಫುಡ್ ಎಂಚೆಪುಂಡು ಪಂಡ ತೂಲೆ. ನುಪ್ಪು ಐತೊಟ್ಟಿಗೆ ಒಂಜಿ ತತಲ ಒಂಜಿ ಎಲ್ಯ ಬಗೆತ ದಾಲ ಬಟಾಟೆ ಅಂಚಿನ ದಾಲ ಮಲ್ಪುವೆರ್. ಬೊಕ್ಕ ಆಮ್ಲೆಟ್ ಬೊಕ್ಕ ದಾಲ್. ಉಂದು ದಿಮಾಸದಕುಲು ಮಲ್ಪಿನಂಚಿನ. ಮನೆ ತೊಟ್ಟಿಗೆ ಕೆಲವರ ಅಕ್ಲು ಬಾಯ್ಲ್ಡ್ ಸಬ್ಜಿ ಪಂಡ ಈ ಕೆಲವು ಕಾಡ್ದ ತಪ್ಪು ಮಾತ ಇಪ್ಪುಂಡು ಐನ್ ಬೇಯ್ಪಾದ್ಲ ಮಲ್ಪುನಂಚಿನ ಕ್ರಮ ಉಂಡು. ಆಂಡ ಇನಿ ಮಾತ್ರ ಒಂಚೂರು ಸಿಂಪಲ್ ಮಲ್ದೆರ್. ದಿಮಾಸ ಟ್ರೈಬ್ ನಕುಲು ಅಕಲೆಗ್ ಪೋಡಾಯಿನಂಚಿನ ಕುಂಟುನು ಅಕಲೆ ತಯಾರ್ ಮಲ್ತೊನ್ವೆರ್. ಸೊ ಉಂದು ಅಕುಲು ಮಲ್ತೊಂದಿಪ್ಪುನವು. ಸೊ ಉಂದು ಆದಿತ್ತಿನ ಇಂತ ವಿಡಿಯೋ ನನೊಂಜಿ ಹೊಸ ವಿಡಿಯೋ ದೊಟ್ಟಿಗೆ ತಿಕ್ಕುವೆ. ಆತ್ನಟ take care. ಬಾಯ್ ಬಾಯ್.